ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty's think peace. ಬೊಕ ಎಂಚಲ್ಲರ್ ನಿಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಸೌಖ್ಯ ಎಲ್ಲರಂದು ಎನ್ನುವೆ. ಕಾಂಡ ಕಾಂಡದ ಪೊರ್ತಾತನೆ ಅನಿತ್ತೆ ಲಕ್ಕೋನ್ ಪಿದೆ ಬೈದೆ ಕುಲಿ ಮೋನೆ ಪುರ ದೆಕ್ಕುದಾಂಡ್. ಬೊಕ್ಕ ಐತೆ ನೆಟೆಂಚೂರು ನೇಚರ್ ಪೂರ ಶೋಕ್ ಉಂಡು ನಮ್ಮ ಇಲ್ಲದ ಸುತ್ತಮುತ್ತ ಎಲ್ಲ. ಇಲ್ಲದ ಸುತ್ತ ಕಾಡು ಅಂಚೆಡ್ ಅವಕಿದೆ. ಬೊಕ್ಕ ಐತ ಪಿರೋಡ್ ಪೂರ ಕಾಡು. ನಮ್ಮ ಮೂಲರಿ ಬೈದೆ ನಮ್ಮ ಹೀರೋ ಗುಜರಾತ್ ಇಪ್ಪುನಗೊಂಡತೆ ಮಸ್ತ್ ತಡ ಮುಟ್ಟ ಲಕ್ಕೊಂದಿತ್ತುಜೆ. ಇಂಕ್ ಬಾರಿ ಖುಷಿ ಆದ ಇಡೆ ಬತ್ತದು. ಮಸ್ತ್ ವೆಯ್ಟ್ ಮಲ್ತೊಂದಿತ್ತೆ ಆನ್ ಇಡೆ ಬರೋಡೊಂದು. ಒಂಜಿ ವರ್ಷ ಬೊಕ್ಕ ಬತ್ತೀನಿ ಆನ್ ಊರುಗು. ಪೋಯಿ ವರ್ಷ ದೊಡ್ಡನ ಪುದರ್ದೊಂಜಿ ಮಾರಿ ಪೂಜೆ ಇತ್ತನ್ ಕಿನ್ನಿಗೊಲ್ಲಿಡು, ಐಕನ್ ಬೈದಿನಗುಲು ಬೊಕ್ಕ ಬೈದಿನಿ. ಒಂದು ತಲೆ ಪಾರಿಜಾತದ ಮರ ನಮ್ಮ ಮೇನ್ ಗೇಟ್ದ ಬರೀಟೆ ಉಂಡು. ಮಸ್ತ್ ಬೂರುಂಡು ಪಾರಿಜಾತ. ಆಂಡ ಉಂದು ಪೂ ಉಂಡತೆ ಕಟ್ಟರೆ ಆಪುಜಿ. ಪೆಜಿದ್ ದೇರೆ ಪಾಡೊಲಿ, ಉಂದೆನ್ ಕಟ್ಟುಂಡ ಆಪುಜಿ. ಐತ ಉಂದು ಕಡೆ ಮಸ್ತ್ ಸ್ಮೂತ್ ಇಪ್ಪುಂಡು, ತುಂಡಾಪುಂಡು ಕಟ್ಟರೆ ಪೋಂಡ ಬಲ್ಲುಡು ಮಿನಿ. ಉಂದೆ ಭಾರಿ ಪರಿಮಳ ಮಾತ್ರ. ಬೊಕ್ಕ ಉಂದು ದಾದ ಯಾನ್ ಪೂ ತೂಪಿನಿ, ತಿಂಡಿ ಅತ್ತು ದಾದಂಬೆ. ಏತ್ ಹುಷಾರಾತೆ ತುಲೆಗೆ ಎಂಬೆ ಊರು ಬತ್ತದು. ಮೂಲ ಪಿದೆಲ ಬೂರ್ದುಂಡು. ಅಲ್ಪಲ ಪೂರ ತೋಟನೆ, ಕಂಗುದ ಬೊಕ್ಕ ಬಾರೆದ ಅಲ್ಪ ತೋಟ ಉಂಡು. ದುಂಬು ದಾಲ ಇತ್ತಿಚಿ, ಇತ್ತೆ ಫುಲ್ ಪಪ್ಪನಗುಲು ಪೂರ ತೋಟ ಪೂರ ಮಲ್ದೆರ್. ಅಲ್ಪ ಬರಿ ಬರಿಟ್ ಗಿಡ ಪೂರ ನಡ್ತೇರ್, ಪೂತ ಗಿಡ ಪೂರ. ಒಂದು ನಮ್ಮ ಕಿದೆ. ಅವು ಪೂರಾ ಕಾಡು, ದಟ್ಟವಾಯಿನ ಕಾಡೊಂದು. ದುಂಬು ಯಾನ್ ಟ್ಯೂಷನ್ ಪೂರ ಪೋದು ಬರ್ನಾಗ ನೆಟ್ಟೆಡೆ ಬರೊಂದಿತ್ತೆ. ಇನ್ನಿನಿಗ್ಲೆ ನೆಟ್ಟೆದ ತಾದಿ ತೊಜಪಾವ್ಯಾನ. ಪೂನ ಮಾತ್ರ ಇತ್ತೆ ಬಾರಿ ಪೋಡಿಗೆ ಆಪುಂಡು ಈ ಕಾಡನು. ಆಂಡ ನೆಟೇನೆ ಯಾನ್ ರಾತ್ರೆಗ್ ಇಲ್ಲ ಬೈದಿನಲುಂಡು ಒರ್ತಿ. ಕೆಲ ಸರ್ತಿ ಟ್ಯೂಷನ್ ಟೀಚರ್ನಗುಲು ಎಂಕ್ ಅರ್ಧ ಮುಟ್ಟ ಬುಡ್ದು ಪೋಂತೆರ್ ಲೇಟ್ ಪೂರಾನಾಗ. ಟ್ಯೂಷನ್ ಮೂಲೆ ಎತ್ತೀನಿ ಬರೀಟ್ ಬರೀಟ್ ಒಂಜಿ ಪಣ್ಣಗ ಒಂಜಿ 20-25 ಮಿನಿಟ್ಸ್ ತಾದಿ. ಒಂದು ಶಾರ್ಟ್ ಕಟ್ ಮೇನ್ ರೋಡ್ ಅಂಡು ಪೋಲಿ. ಮೇನ್ ರೋಡ್ ದೂರ ಆಪುಂಡು, ಸುತ್ತ ಆಪುಂಡು. ಬರ್ಪ ನಂಬೆಲಿಯೋ ಎಲಿಯೋ ಹಾಯ್ ಬರ್ಪುಚಿಗೆ. ನಮ್ಮ ಇತ್ತೆ ಪೂತ ತೋಟ ಪೋಯಿ. ಬರ್ಸ ಪೂರ ಬತ್ತಿನಡ್ ಬೊಕ್ಕ ಪರಿಸರ ಎತ್ತು ಪೊರ್ಲ ಆಪುಂಡತೆ. ಕೊಡಿ ಕಡಲ ಗ್ರೀನರಿ, ಪಚ್ಚ ಪಚ್ಚ ಪಜೀರ್ ಪೂರ ಕೊಡ್ಡೊಂದುಂಡು. ನಮ್ಮ ಇಲ್ಲದ ಪಿರೋದ ಸೈಡ್ ಮಲ್ಲಿಗೆದ ತೋಟ ಉಂಡು. ನೆಟೆ ತುಲೆ ಅಮ್ಮ ಪಪ್ಪನಗುಲು ಮಲ್ಲಿಗೆ ಪೂನ್ ಕೊಯ್ಯೊಂದುಲ್ಲೆರ್. ಇತ್ತೆ ವಾತಾವರಣ ಒಂಚೂರು ಎಡ್ಡೆ ಉಂಡು. ಅಂಚ ಅಲ್ಪ ಇಲ್ಲದ ಸುತ್ತಮುತ್ತ ತಿರ್ಗರೆಗ್ ಶೋಕ್ ಆಪುಂಡು. ಬೊಕ್ಕ ಮೂಲ್ತುಲೆ ನಮ್ಮ ಲಿಯೋಲ ಮೂಲು ಆಯನ ಎಕ್ಸಸೈಸ್ ಪೂರ ಮಲ್ತೊಂದುಲ್ಲೆ, ಯೋಗ ಪೂರ ತೂವೊಂದಿಪ್ಪೊಲಿ ನಿಗುಲೆ. ಆಯನ್ ತೂದು ಎಂಕುಲು ಒಂಚೂರು ಮೋಟಿವೇಶನ್ ತಿಕ್ಕಂಡು. ಯಾನ್ ಒಂಚೂರು ಐನಾಜಿ ಸರ್ತಿ ಅಂಚಿಂಚಿ ವಾಕಿಂಗ್ ದಲ್ಕ ಮಲ್ತೆ. ಅಂಡ ಈ ಉಮಿಲ್ದ ಪೆಟ್ಟುಗುಂಡತೆ ಅಲ್ಪ ಉಂತರೆಲ ಆಪುಜಿ. ಕಾರ್ದ ಬರಿಕತೆ ಮಸ್ತ್ ಉಮಿಲ್ ಪೂರ ಅಗ್ಗೆರೆ ಸುರು ಮಲ್ಪುವ. ನಮ್ಮ ಇಲ್ಲಡ್ ಮೂಜಿ ಕಿನ್ನಿ ಕಿನ್ಯ ಕ್ಯೂಟ್ ದ ಕಂಜಿಲುಲ್ಲ. ಐಟ್ಲ ಕ್ರೀಮ್ ಕಲರ್ ದ ಕಂಜಿದ ಮುಂಡೊಡ್ತುಲ್ಲೆ ಹಾರ್ಟ್ ಶೇಪ್ ಒಂಜಿ ಡಿಸೈನ್ ಉಂಡು. ಅವೇ ಮೊಗುಲಿತ್ತೆ ಪಪ್ಪ ಮನಗುಲು ಐಕ್ಲೇನ್ ಕಟ್ಟರೆಗೋಸ್ಕರ ಕಂಡೋಗ್ಲೆ ತೊಂದ್ ಪೋಂದುಲ್ಲೆರ್. ಜೋಕುಲೆಂಚ ಶಾಲೆ ಪೋಪ ಅಂಚನೆ ತುಲೆ ಕಂಜಿಲ್ಲ ಒಂಜೆತ ಪಿರವಡ್ ಒಂಜಿ ಖುಷಿ ಖುಷಿಟ್ ಬಲ್ತೊಂದು ಪೋಂದುಲ್ಲ ಕಂಡೋಗು ಮೀಯರೆಗೋಸ್ಕರ. ಪಿದೆ ಪೂರ ತಿರ್ಗುದು ಬತ್ತದು ನನ್ನ ಚಾ ಪರ್ಕ ಪಂದ್ಯಾನ್ ಉಲೈ ಬತ್ತೆ. ಅಂಚ ಕಾಂಡೆ ಅಮ್ಮ ಮಲ್ದಿನ ದೋಸೆ ಎತ್ತನು. ಆಂಡ ಎಂಕ್ ಸಜ್ಜಿಗೆ ತಿನ್ಕಂದು ಒಂಚೂರು ಮನಸಾಂಡ್. ಅಂಚ ಅದು ಮೂಲೆ ಅವೇ ಮಲ್ತೊಂದುಲ್ಲೆ. ನನ ಮರಿಯಲ ಪೂರ ಸುರು ಆತನತೆ ಜೋರ್ ಬರ್ಸ ಪೂರ ಬರ್ನಾಗ ಇಂಚ ತಿರ್ಗರೆ ಆಪುಜಿ. ಅವಲೆ ಎಂಕಂತೂ ನನ್ನ ಪಿದೆ ಪೋರೆ ಬುಡುಪುಜೆ ರೈಕ್ ಏತಾಪುಂಡ ಆತ್ ಇತ್ತೆನೆ ಯಾನ್ ತಿರ್ಗೊಂದುಲ್ಲೆ. ನಮ್ಮ ಕಂಡದಂಚಿ ಪೋದ್ ಬತ್ತೆ. ಇತ್ತೆ ಉಂದು ಕಾಡು ನೆಟ್ ಯಾನ್ ಗೊಬ್ಬೊಂದಿತ್ತೆ. ದುಂಬು ಅಮ್ಮನಗುಲು ಪೂರ ಪೆತ್ತನ್ ಪೂರ ಕಟ್ಟೊಂದಿತ್ತೆರ್. ಏತ್ ಮೂಲು ಮೂಲೆ ಎಂಕುಲು ಜಾಸ್ತಿ ಸಮಯನ್ ಪೂರ ಕಳೆಯೊಂದಿನಿ. ಯಾನ್ ಮುಲ್ಪ ಜೋಕಾಲಿ ಪೂರ ಕಟ್ಟುದು ಕುಲೊಂದಿನಲ ಉಂಡು ಗಂಟೆ ಗಟ್ಲೆ. ಅಂಚ ಒರ ತಿರ್ಗುದು ಬರ್ಕಂದ್ ಮನಸಾಂಡ್. ಮೂಲು ಯಾನ್ ಪಪ್ಪ ಅಮ್ಮ ಪಿದಾಡ್ದ ಇತ್ತೆ. ಅವೆ ಎಂಕುಲು ಪಾತೆರೊಂದು ಪಾತೆರೊಂದು ಬರ್ಪಿನಿ. ಉಂದು ಪೂರ ಎಂಕುಲು ಡೈಲಿ ಪೋನ್ ಬರೊಂದಿತ್ತಿನಂಚಿತ್ತಿನ ತಾದಿಲು ಇತ್ತೆ ಯಾಪೊಗರ ಪೋಪಿನಿ. ಎಂಕಂತೂ ಗುರ್ತನೆ ತಿಕ್ಕೊಂದಿಜ್ಜಿ. ಯಾನ್ ಮಸ್ತ್ ಸಮಯ ಬೊಕ್ಕ ಬತ್ತಿನ ತೇನೆಟೆಡ್ ಉಲೆ ತಾದಿಡೆ ಒರಾನೆ ತೂದು ಉಂದು ಒಡೆ ಬತ್ತ ಅಂದ ಅಂಡ ಒಂದು ಮರಕುಲು ಇತ್ತಿನೇಜಿ ದುಂಪುರ ಒನೆಟೆ ಪೂರ ತಪ್ಪು ಕುತ್ತೊಂದಿತ್ತೆರ್. ಫುಲ್ ಕ್ಲಿಯರ್ ಇತ್ತುಂಡು ಈ ಜಾಗ ಪೂರ. ಇತ್ತೆ ಪೂರ ಬಲ್ಲೆದಲ್ಕ ಆತುಂಡು. ಮುದಿಯಲ್ ದಾಂತೆ ಹೊಲಗಾಯ್ತು ಮುದಿಯಲ್ ಓಲುದ್ದೆ ಗೊತ್ತಾಪುಜಿ. ಅದು ಮುದಿಯಲ್ ದಾಂತಿನ ಬೂರುಂದೆ ಬಿಜೆಂಕ್ದು ನೀರು ಪಾಡ್ದು ಪನಿ ಪಾಡ್ತೇವೆ. ದುಂಬುದಾಗುಲು ಪೂರ ಬರುತ್ತೆ. ಒಂದು ಪೆತ್ತ ತಿಂತಿನತೆ. ಭಾರಿ ಚಂದ ದನಕುಲ್ಲ ಇತ್ತರ ಬರ್ಬೇಕು. ಭಾರಿ ತಂಪುಗೆ. ಒಂದು ಮಾತ್ರ ನಮಕತ್ತದ ಇತ್ತೆ. ಹಿಂಗಾಗಲಿ. ಒಂದು ಕಂಜಿಲೆಗ್ ನಮಕತ್ತದ. ಇತ್ತೆ ನಮ್ಮ ಕಂಡದಂಚಿ ತೂದು ಬರ್ಕ ಬಂದು ಎಂಕುಲು ಪಿದಡ್ದ ಎಂಕುಲು ತಿರ್ತು ಜತ್ತೊಂದಿಜ್ಜ ನೆಟೆ ಮಿತ್ತಡೆ ತೂಕ ಬಂದು ಸೀನರಿಲ ಮಸ್ತ್ ಪೊರ್ಲುಂಡು. ತುಲಿ ಅರ್ಧ ದೊಂಬು ಬೂರ್ದು ಅರ್ಧ ನೆರಳುಂಡು. ಅಂಚ ಬೊಕ ಉಂದು ಪೂರ ದತ್ತದಾತುಂಡು. ನನ್ನ ಕುಡೊಂದು ಸರ್ತಿ ದಪ್ಪರೆ ಉಂಡು ಐಡ್ ಬೊಕ ಬಿತ್ತರೆ ಉಂಡು. ಐತಲ ಪೂರ ವೀಡಿಯೋ ಆಯ್ನಾದ್ ಬೇಗ ಅಪ್ಲೋಡ್ ಮಲ್ಪೆ. ಉಂದು ಕಂಜಿಲೆಗೋಸ್ಕರ ಪೌಡರ್. ಐಕಲ ಮೇಯ್ಟ್ ನುಂಗು ಉಮಿಲ್ ಪೂರ ಕುಲ್ಲಂದಿನಲ್ಕ ಐಕ್ಲೆಲ್ಲ ಪಾಪ ಮಸ್ತ್ ಕಿರಿ ಕಿರಿ ಆಪುಂಡು. ಬಯ್ಯದ ಪೊರ್ತುಡು ಮಸ್ತ್ ಉಮಿಲ್ ಪೂರ ಅಗ್ಗಿವ. ಅಂಚ ತುಲೆ ಆರು ಆರ್ನ ಸ್ಟೈಲ್ಡೆ ಮೂಲವೇನು ರೆಡಿ ಮಲ್ತೊಂದುಲ್ಲೆರ್. ಹಾಯ್. ಹಾಯ್ ಬೊಬ್ಬಾ. ಪೊಲ್ಲು ಬಾಬು ಪೊಲ್ಲು ಬಾಬು. ಬಯ್ಯಾಗ ಚಾ ಪೂರ ಪರ್ದಾಯ ನೆಡ್ಬೊಕ್ಕ ಇಲ್ಲ ಬರೀಟೆ ಯಾನ್ ಅಂಚಿಂಚಿ ಒಂಚೂರು ವಾಕಿಂಗ್ ಮಲ್ಪೆ. ಅವೆ ಏನಂತದ್ದು ಲಿಯೋಗ್ಲ ಬಾರಿ ಖುಷಿ ಆಪುಂಡು. ಆಯಲ್ ಅಂಚಿಂಚಿ ಬಲ್ಪರೆ ಸುರು ಮಲ್ಪಿ. ಯಾನ್ ಕಿದೆತ ಬರೀಟೆ ವಾಕಿಂಗ್ ಮಲ್ತೊಂದುಲ್ಲೆ. ಆತ್ ಪೊರ್ತಾನ ಇಂಕ್ ಕಿದೆ ತೊಲೆ ಹಿಡ್ದು ಜೋರು ಶಬ್ದ ಬರೆ ಶುರುವಾಂಡು. ಎಂಕ್ ದಾದನ ಪೋಡಿಗೆ ಯಾನ್ ಕಂಜಿಲು ಮಿನಿ ಲಡೆ ಮಲ್ತೊಂದುಲ್ಲನ ದಾನ್ನ ಯಾನ್ ರಪ್ಪ ಪಪ್ಪ ಅನ್ಲೆತ್ತೆ. ಎಂಕುಲು ಪೋದು ತೂಪ ಉಂದೊಂಜಿ ಕಂಜಿ ಐತಾತಿಗೆ ಗೊಬ್ಬೊಂದುಂಡು. ಬಿಜಿಕ್ರೆನ್ ಒಟ್ಟು ಮಲ್ದಿದಿತ್ತೆರ್ ಅಮ್ಮ ಒಂಜಿ ಗೋಣಿಡ್ ಐತೊಟ್ಟುಗು ದಾದನ ಲಡಾಯ್ದಲ್ಕ ಮಲ್ತೊಂದುಂಡು. ಇಂಚ ವೀಡಿಯೋ ಒಂದು ಲೈಟ್ ಪಡ್ಲಿಕ್ಕೆ ಕಣ್ಣು ರೈಸ್ ಅಂತುಲ್ಲ ಆಯ್ತಾ. ಕಿದೆತ ಲೈಟ್ ಪೊತ್ತೊಂದಿಜ್ಜಿ ದಾನಿ ಪಂದು ಪಪ್ಪಮ್ಮನಗುಲು ತೂವರೆ ಪಿದಾಡ್ದೆರ್ ಮುಲಿಯಾನ್ಲ ಬೊಕ್ಕ ಪೋಯೆ. ಬೊಕ್ಕ ಇತ್ತೆ ಬರ್ಸದ ಸೀಸನ್ ಅವೆ ಒಂಜಿ ಪ್ರಾಬ್ಲಮ್ ಶುರು ಆಪುಂಡು. ಅಲ್ಪ ಅಲ್ಪ ವಯರ್ ಪೂರ ತಪ್ಪುಂಡು. ಮಸ್ತ್ ಪೋಡಿಗೆದ ವಿಷಯ ಅಲ್ಲ. ಅಂಚ ನಮಕ್ ಜಾಗ್ರತೆ ಉಪ್ಪೊಡು ಆಪುಂಡು ಈ ಒಂಜಿ ಸೀಸನ್. ಬೊಕ್ಕ ಬಯ್ಯಾಗ್ ಸೇಮಿಗೆ ಪೇರ್ ಮಲ್ಪುಗಂದು ಎಂಕಲ್ನ ಅಂದಾಜಾದಿತ್ತನೆ. ಎಂಕಲ ತಿನ್ನರೆ ಮಸ್ತ್ ಆಸೆ ಅಂದಿತ್ತುಂಡು. ಏತ್ ಸಮಯ ದುಂಬು ತಿಂತಿನ ಊರಿಗೆ ಬತ್ತ ತಿನ್ನೋಡು ಪಂದೆನ ಮನಸ್ಸಿಡಿತ್ತು. ಅಂಚಾತ್ ಮೂಲು ಅಮ್ಮಡೆ ಯಾನ್ ಮಲ್ಪರೆ ಬಂದಿತ್ತೆ. ಮೂಲು ಪೇರುಗೋಸ್ಕರ ಪರ್ಂದ್ ಯಾನ್ ಪುಜೆಂಕದ್ ಪಾಡುವೆ. ಐಟೊಂಜಿ ಮಸ್ತ್ ಶೋಕುದ ಫ್ಲೇವರ್ ಬರ್ಪುಂಡು. ರುಚಿಯೇ ಬೇತೆ ಆಪುಂಡು ಐತ ಸೇಮಿಗೆ ದೊಟ್ಟ ತಿನ್ನಗ. ಉಂದು ನೀರು ದೋಸೆ ದೊಟ್ಟಗುಲ ನಮಕ್ ತಿನ್ನೊಲಿ ಶೋಕ್ ಆಪುಂಡು. ಚಟ್ಟಿಡ್ ಇಂಚೂರು ಪಾಡು ಚೆನ್ನದ ಇಂಚೂರು ಪೇರ್ ನೈಕಿಲ್ಲ ಐಕೆ. ಅಮ್ಮ ಇತ್ತಿನೆಡ್ದಾಸ್ರದ್ ರಪ ರಪ ಆಂಡ್. ಎಂಕ್ ಒರ್ತಿಗಾಂಡ ಒಂದು ಖಂಡಿತ ಅದ್ಲ ಮಲ್ಪರೆನೆ ಆತಂದ್. ಬೊಕ ಇಂಚಿತ್ತಿನ ಪೂರ ಕೆಲವು ನಮ್ಮ ಊರ್ದ ಸ್ಟೈಲ್ದ ತಿಂಡಿಲುಲ್ಲತೆ, ಅವು ನಮ್ಮ ಒಟ್ಟುಗು ಮಲ್ತುನ ನೆಡ್ಡೆ ಇಲ್ಲದಗನೊಟ್ಟುಗು ಒರಿ ಒರಿಯ ಮಲ್ತ್ ತಿನ್ಪಿನೆಟ್ಟುದಲ ಆತ್ ಗಮ್ಮತ್ ಲಾಪುಜಿ. ಅಂಚಾದ್ ಯಾನ್ ಮಸ್ತ್ ಕಾತೊಂದಿತ್ತೆ ಊರು ಬತ್ತುದು ಕೆಲವು ಪೂರ ಊರ್ದ ತಿನಸುನ್ ತಿನೋಡ್ ಪಂದ್. ಈ ಗುಜ್ಜೆದ ಗಟ್ಟಿ ಆಡ್, ಸೇಮಿಗೆ ಆಡ್, ಬೊಕ್ಕ ಕೋರಿ ಗಸಿ ತೊಟ್ಟೊಗು ಈ ಅಡ್ಡೆ ಪುಂಡಿ ಪುರೋಂಡತೆ, ಅವು ಪೂರ ನಮ್ಮ ಊರುಡು ಬತ್ತ ತಿಂಡನೆ ಗಮ್ಮತ್ ಆಪಿನಿ. ಮೂಲಿ ತೆಂಕುಲು ಬೊಕ್ಕ ಒಣಸುನರೆ ಕುಲ್ಲಿಯ ಬರಿಟ್ ಪೊಪ್ಪ ಮನ್ನಗುಲೊಲ್ಲೇರು ಟಿವಿ ತೂವೊಂದು ತೂವೊಂದು ಗಮ್ಮತ್ ಪಾತೆರೊಂದು ಉಣೊಂದುಲ್ಲ. ಅಂಚ ನಿಗ್ಲೆಗ್ಲ ಇನ್ನಿತ ವಿಡಿಯೋ ಇಷ್ಟ ಆನಂದ ಎನ್ನುವೆ ದಾಯ ಪಂಡ ಯಾನ್ ಈ ವ್ಲಾಗ್ನು ಇಡೆಗೆ ಮುಗಿತೊಂದುಲ್ಲೆ. ತಿಕ್ವೆ ನಿಗ್ಲೆ ಬೇಗನೆ ಕೂಡ ಅಂಚಿ ಪೊಸ ವ್ಲಾಗ್ ದೊಟ್ಟುಗು. ಅದನೇಟ ಮಾತೆರೆಗ್ಲ bye bye, see you, take care.